ಸೊ ನಾವೇ ಇನಿ ನಮ್ಮ ಮೂಜಿನ ಪಾಡ್ಕಾಸ್ಟ್ ರೆಕಾರ್ಡ್ ಬಂದ ಮೂಜಿನ ಪಾಡ್ಕಾಸ್ಟ್ ತುಯರುಳ್ಳರು ಸ್ಕಿಪ್ ಮನ್ಪೋಜಿ ಎಂಕಲ್ ನೆಟ್ ದಾದಪ್ಪ ಅಂತ ₹100 ಎಂಚ ಕುಡ್ಲ ತಿರ್ಗದ ಆ ಸ್ಟೋರಿ ಉಂಡು ಬೊಕ ಎಂಕಲ್ನ ಗಾಂಧಿ ಕೊಟ್ಟಿ ಸ್ಟೋರಿ ಉಂಡು ಬೇನ ಎನ್ನ ಕಾಲೇಜ್ ಸ್ಟೋರಿ ಚೂರುಂಡು ಬೊಕ್ಕ ಅವೇ ಸೂಸೈಡ್ ಪ್ರಿವೆನ್ಷನ್ ಆಯ್ತಾ ಮೇ ಬಿ ಆತ್ಮದ ಬಗ್ಗೆ ಆತ್ಮ ಮೈಥಾಲಜಿ ಉಂಡು ಸೊ ದಾದೆತ್ತನಲ್ಲ ಕಮೆಂಟ್ ಮಾಡ್ಪಳೆ ನೆಕ್ಸ್ಟ್ ಸರಿ ಉಂಟು ಸರಿ ಉಂಟು ನೆಕ್ಸ್ಟ್ ಪಾಡ್ಕಾಸ್ಟ್ ಕಂಟಿನ್ಯೂ ಮಾಡ್ಪಳೆ ಸ್ಕಿಪ್ ಮಾಡ್ಪೋಚಿ ಬತ್ತನೇ ಐಜಿ ಬೊಕ್ಕ ನಮ್ಮ ವೀಡಿಯೋಗ್ರಾಫರ್ಲ ಮಿಸ್ಸಿಂಗ್ ಅವನ್ಲೆ ರಡ್ಡು ವೀಡಿಯೋ ಹಿಡಿದು ಅಂಚ ಇನ್ನು ನಮ್ಮ 2 ಜನ ಇದು ಎಲ್ಲ ಹೆಜ್ಜೆ ಸ್ಟ್ಯಾಂಡ್ ಮಾಡ್ದು ಮೊಬೈಲ್ ಇರ್ತ ಎಂಚ ಇನ್ನಿತ್ತದ ಟಾಪಿಕ್ ನಿಪಂಡ ಇಂಚ ಸೀರಿಯಸ್ ಟಾಪಿಕ್ ಹೋಗ್ತಾರೆ ಲಾಸ್ಟ್ ವೀಡಿಯೋ ನಮ್ಮದೆಲ್ಲ ಸತ್ಯ ಮತ್ತೆ ಡೇಟ್ 50% ಸುಳ್ಳು 50% ಸತ್ಯ ಎಕ್ಸ್ಪೀರಿಯನ್ಸ್ ಸತ್ಯ ಇರ್ತೇನೆ ಬಟ್ ಇಂಚ BMW ಬೈಕ್ ಫುಲ್ ಇತ್ತು ಅದೇ ಬೊಕ್ಕ ನೆತ್ತ ದುಮ್ಮು ಒಂಜಿ ಇತ್ತದೇನೆ ಪಣ ನೆತ್ತ ದುಮ್ಮು ಒಂಜಿ ರೆಕಾರ್ಡ್ ಹೊಂದಿದ್ದ ಇಟ್ಟಿದ್ದಲ್ಲ ಮುಂದಿಜ್ಜಾನು ಟಾಪಿಕ್ ಸೆಕೆಂಡ್ ಶಾರ್ಟ್ ರೀಟೇಕ್ ಅಂತಾನೆ ಸೊ ಇನ್ನಿತ ಟಾಪಿಕ್ ಹೊಂಡ ಎಂಕ್ಲೆ ಪಂಡತೆ ಓದೊಂದು ಇಪ್ಪನಾಗ ಪಂಡ ಕೆಲವೇರು ಇಪ್ಪೇರು ಗಾಂಧಿ ಹುಟ್ಟಿಲ್ಲ ಅಂತಿದ್ರು ಗಾಂಧಿ ಹುಟ್ಟಿಲ್ಲ ಪಂಡ ಓದಿನಿಟ್ಟು ಫೋಕಸ್ ಇಪ್ಪೇರು ಅಕ್ಲೆಗೆ ಬೊಕ್ಕ ಎಂಚ ರಿಗ್ರೆಟ್ ಆಗ ಮೇ ಬಿ ಅಂಚ ಪಾತೇಗ ಅವು ಸರಿಯಾ ತಪ್ಪ ಮೇ ಬಿ ಅಂಚ ಏನು ಪಂಡ ಫಸ್ಟ್ ಸ್ಟ್ಯಾಂಡರ್ಡ್ ತಿಜ್ಜಂಡು ಅಂಚ ಬೊಕ್ಕಲ್ 10th 8th 9th 10th ಚೂರು ಅಂಚನೆ ಇತ್ತು ಪಂಡಗ ಗಾಂಧಿ ಬೀಸ್ಲೆಕ್ಕ ಓದೊಂದು ಫುಲ್ ಇತ್ತು ಸೆಕೆಂಡ್ ಪೀಸ್ ಚೇಂಜ್ ಅವೇ ಓದಿದ್ದ ಪಂಡ ಏನೊಟ್ಟಿ 2 ಜನ ಇತ್ತೇರು ಪಂಡ ಮೇ ಬಿ ಪಂಡ ಇಂಕ್ಲ ಎನ್ನ ಮಿತ್ತು ಮಸ್ತ್ ಹೋಪ್ ದಿತ್ತೇರು ಪಂಡ ಏನಪ್ಪ ಪಣಂತೆ ಸೈಂಟಿಸ್ಟ್ ಪಣದಲ್ಲ ಆಯ್ಜಿ ಮಾತೆಲ್ಲ ಪಣಂತೇರು ಎಂದು ಸೈಂಟಿಸ್ಟ್ ಪಣಂತೇರು ಮೇ ಬಿ ಅವೇ ಎಂಚ ಪಂಪೆ ಎನ್ನ ಮಿತ್ತು ಇಂಚ ಲೋಡ್ ಇತ್ತಲಾಗಿತ್ತು ಸೊ ಆ ಬೇಸಿರು ನಾನು ಕಲ್ತೋಂತೆ ಸೈಂಟಿಸ್ಟ್ ಪಂಪು ಒಂಜಿ ವಿರುದ್ಧ ಏನ ಮಿತ್ತಿರಿತ್ತು ಅವೇ ಐಕೆ ಫೋಕಸ್ ಹೋಯ್ತಲ್ಲ ಪಣ ಇಂಕ ಔಟರ್ ವರ್ಲ್ಡ್ ದ ಕನೆಕ್ಷನ್ ಇತ್ತು ಪಣ ತಿರ್ಗುಣ ಮತ್ತು ಓಡಿ ತಿರ್ಗುಣ ಫಸ್ಟ್ ಪೀಸ್ ಹಿಡಿದ ಬೊಕ್ಕ ಜನ ಚೇಂಜ್ ಒಳ್ಳೆ ಗಾಂಧಿ ಹಿಡಿದ ಬೊಕ್ಕ ನಾಥರಾಮ್ ಗೋಡ್ಸೆ ಅವೇ ಇದು ಎಂಚಿನ ಫಸ್ಟ್ ಪೀರಿಯಡ್ ಅವೇ ಒಂಜಿ ಫಸ್ಟ್ ಪೀರಿಯಡು ಅವೇ ಫಸ್ಟ್ 10th ಇತ್ತೆ ಬಟ್ ಮಾತೇನೊಟ್ಟಿಗೆ ಆತು ಕ್ಲೋಸ್ ಅಪ್ ಇಜ್ಜಾನು ಪಂಡ ಒಂಜಿ ಓದಿನ ಪಂಡ ಇಂಗ್ಲಾಗಿ ಮೇಡಮ್ ಇತ್ತೇರೆ ಆ ರೀತಿ ಕ್ವಶನ್ ಪೇಪರ್ ಫಿನಿಶ್ ಆಗ್ಬೋದು ಪಂಡ ಏರು ಟಾಪ್ ಎನ್ನ ಮಿತ್ತು ಮಾಲ್ತಂತೆ ನೈಟ್ 12 ಗಂಟೆ ಕುಲ್ಲದು ಫಿರಂಜಿ 5 ಗಂಟೆ ಹಿಡಿದು ಲಕ್ಕದು ಫಿರ 5 ಬರೆ ಅಂತಿ ಆ ಒಂಜಿ ಸಾಧಾರಣ ಏತ್ ಮಾಡ್ತದೆ 3 4 ಬುಕ್ ನಮಗೆ ಫಿನಿಶ್ ಮಾಡ್ತದೆ 80 ಜನ ಕ್ವಶನ್ ಪೇಪರ್ ಪಂಡ ದುಂಬದ ಕ್ವಶನ್ ಪೇಪರ್ ಸಾಲ್ವ್ ಮಾಡ್ಬೋದು ಎನ್ನ ಮಿತ್ತು 2 ಜನ ಇತ್ತೇರು ಆಕಲೆ ಅವೇ 150 ಜನ ಪೇಪರ್ ಮುಗಿತಿತ್ತೇರು ಪಂಡ ಕಾಂಪಿಟೇಷನ್ ಇತ್ತು ಎಂಕಲ ನಡು ಅಂಚಂಡ ಯಾನು ಜಾಸ್ತಿ ಒಂದು ಕ್ವಶನ್ ಪೇಪರ್ ಸಾಲ್ವ್ ಮಾಡ್ನು ಆಯ್ ಜಾಸ್ತಿ ಕ್ವಶನ್ ಪೇಪರ್ ಸಾಲ್ವ್ ಮಾಡ್ನು ಸೊ ಅವೇ ಪಂಡ ಎಂಕೆ ಫಸ್ಟ್ ಪಿ ಹೋನಾಗ ಪಂಡ ನಾನು ಫಸ್ಟ್ ಪಿ ಅಂದು ಅಂತಾನೆ ಪುತ್ತೂರು ಸೊ ಅಲ್ಪ ಫಸ್ಟ್ ಪಿ ಹೋನಾಗ ಎಂಚ ಒಂದು ಓಪನ್ ಅಪ್ ಪಂಡ ಎಂಕ ವರ್ಲ್ಡ್ ಗೊತ್ತಿಜಾನು ಪಂಡ ಆತು ಎಂಚ ಪಂಪೇರಿ ಕಾಂಪಿಟೇಟಿವ್ ನತ್ತೆ ಕಾಂಪಿಟೇಟಿವ್ ಮೂವ್ ಅಂತ ಪಣ ಎಂಚ ಫ್ಯಾನ್ಸಿ ಲೈಫ್ ಅಂಚ ಬೊಕ್ಕ ಗೊತ್ತಾಯಿದೆ ಪಂಡ ಮರ್ಲು ಕಟ್ಟಣ ಇಂಚಲ ಉಂಡು ಲೈಫ್ ಪಣ ಒಂಜಿ ಇನ್ಸಿಡೆಂಟ್ ಇತ್ತು ಪಂಡ ಯಾನು ಒಕ್ಕ ಎನ್ನ ಫ್ರೆಂಡ್ಸ್ ಆಗಿರ್ತಾರೆ ಮಸ್ತ್ ಒಂಜಿ ಗ್ರೂಪ್ ಇತ್ತು ಅವೇ ಫಸ್ಟ್ ಪೀರಿಯಡ್ ಪಣಗ ಅಲ್ಪ ಲಸ್ಸಿ ಪಾಕೊಂಡಾಗ ಅಲ್ಪ ಹೋದು ಅವೇ ಏರೆ ಎಂಕಲ್ ಪೋತಾನೆ ಎನ್ನ ಪರ್ಸಲ್ ದಾಲ ದುಡ್ಡಿಜ್ಜಾನ ಅಪ್ಪ 11 ದುಡ್ಡು ಇಜ್ಜಾನು ಬಟ್ ಅವೇ ದಾಲ ಇಜ್ಜಾನು ಪರ್ಸಲ್ ಪೋಪಣ ಪಡೆ ಇತ್ತಂದ್ರೆ ಎಕ್ಸ್ಟ್ರಾ ನೀರು ಆಯ್ತು ಅಂಚ ಇಟ ಪೋನಾಗ ಅಂಗಡಿ ಪೋನಾಗ ಅಕ್ಕಲು ಮತ್ತು ಆರ್ಡರ್ ಬಂದ ಸ್ಯಾಂಡ್ವಿಚ್ ಜ್ಯೂಸ್ ಎನ್ನ ಒಂಡಿಡದ ಎಂಕ್ ಅಪ್ಪ ಗೊತ್ತಿತ್ತು ಪಂಡ 10th ಮುಲ್ಪ ಪಂಡ ಹಳ್ಳಿ ಅಪ್ಪ ಅಜ್ಜಿ
ಪುತ್ತೂರು ಮಾತ್ರ ಪೋಪಣಿ ಪಪ್ಪನೊಟ್ಟಿ ಪೋಂಡು ಕುಡ್ಲಲ್ಲ ಪಪ್ಪನೊಟ್ಟಿ ಪೋಂಡು ನಿಜ ನಿಜ ಎಂತ ಎಂಗ್ಲೆಗ್ ಗೊತ್ತಿತ್ತು ಸ್ಯಾಂಡ್ವಿಚ್ ಪಂಡ ಒಂಜಿ ಆ ಸ್ಯಾಂಡ್ವಿಚ್ ಇಂಚ ನಾರ್ಮಲ್ ಬ್ರೆಡ್ ಬನ್ಸ್ ಬೊಕ್ಕ ಪಪ್ಸ್ ಗೊತ್ತಿತ್ತು ಸಮೋಸ ಅವು ಇದು ಈ ಫಸ್ಟ್ ಬಂದ ನಮ್ಮ ಡೈರಿ ಮಿಲ್ಕ್ ಬಂದಾಗ ಎಂಕ್ಲು ಅಲ್ಪ ಕ್ಯಾಡ್ಬರಿ ಬರಲಿ ಕ್ಯಾಡ್ಬರಿ ಆಕಲೆ ಪಂಡ ಎಂಕ್ಲೆ ಪಂಡ ಆತು ಗೊತ್ತಿದ್ದಾನು ಅಂತ ಎಂಕ್ಲು ಬ್ರ್ಯಾಂಡ್ ನೇಮ್ ಅಡಿಗೆ ಅಂತ ಆಕಲು ಪಂಡ ಡೈರಿ ಮಿಲ್ಕ ಎಂಕ್ಲು ಕ್ಯಾಡ್ಬರಿ ಬರಲಿ ಅಂತ ನೆಕ್ಸ್ಟ್ಗೆ ಫಸ್ಟ್ ಪೀರಿಯಡ್ ಅಡೆ ಪೋಯ ನಾವು ಹೋಟೆಲ್ಗೆ ಹೋದು ದಾದಾ ಆಕಲಿ ಜ್ಯೂಸ್ ವಾಟರ್ ಅಂತೇಳಿ ಸ್ಯಾಂಡ್ವಿಚ್ ಮಾತ್ರ ಎಂಕ್ ಎಣ್ಣೆ ಮಂಡೆ ದಾದ 10 ರೂಪಾಯಿ ಜ್ಯೂಸ್ ಪಂಡ ಸಿಕ್ಸರ್ ಅಂಚಿನ ಆ ಮಂಡೆ ನಾನು ಬೊಕ್ಕನೆ ಅಪ್ಪಗನೆ ಗೊತ್ತಾಯಿ ನಿಂಗೆ ಪಂಡ 80 ರೂಪಾಯಿ ಒಂಜಿ 80 ರೂಪೀಸ್ ಜ್ಯೂಸ್ಲ ಬರ್ಕೊಂಡು ಅಡೆ ಮುಟ್ಟ ಎಂಕ್ ದಾಲ ಬೊಕ್ಕ ಗೊತ್ತಾನು ಯಾನು ಪಂಡ ಇಡೆ ಮುಟ್ಟದ ಲೈಫ್ ಯಾನು ಆತ ಎಂಜಾಯ್ ಮಂಚಿ ಬೊಕ್ಕ ಚೇಂಜ್ ಆಯ್ನ ಪಂಡ 10th ಎಂಕ್ 90% ಮುಟ್ಟ ಮಾರ್ಕ್ ಇತ್ತಂಡೆ ಫಸ್ಟ್ ಇವಾಗ ಸೀದಾ 59% ಮುಂಜೆ ಇದೆ ಪಂಡ ಯಾನು ಫುಲ್ಲು ಪಂಡ ಆ ವರ್ಲ್ಡ್ ಬಿಸಿ ಎಕ್ಸ್ಪ್ಲೋರ್ ಅಂತ ಸ್ಟಾರ್ಟ್ ಅಂತ ಪಂಡ ಕ್ಲಾಸ್ ಬಂಕ್ ಅಮ್ಮನ ಅಂಚ ಬರ್ತ್ಡೇ ಸೆಲೆಬ್ರೇಷನ್ ತಪ್ಪವನು ಒಕ್ಕ ಅವೇ ಅಂಚ ಇತ್ತು ಕ್ಯಾಂಟೀನ್ ಫುಲ್ಲು ಬಂಕ್ ಅಂತದ್ದು ಓದುಜಿ ಪಂಡ ಎಂಕ್ಲಂಡಿ ಎಂಚ ಅಂಚನೆ ಪಂಡ ಜಾಲಿ ಲೈಫ್ ಅಂತ ಇತ್ತೆ ಬೊಕ್ಕ ಚೇಂಜ್ ಆಗಿದೆ ಪಂಡ ನೆಕ್ಸ್ಟ್ ಆ ಮೂಮೆಂಟ್ ಒಂದು ಚೇಂಜ್ ಬಂತು ಸ್ಟಾರ್ಟ್ ನೆಕ್ಸ್ಟಿಗೆ ಹೆಂಗೆ ಪಣೋಲಿ ಮಾಡ್ತಿದ್ದ ಮತ್ತು ಕೆಲವರು ಇಪ್ಪೇರು ಓದುನೆಟ್ಟೆ ಫೋಕಸ್ ಅದು ಇಪ್ಪೇರು ಇಡೀ ಲೈಫ್ ಓದುನೆ ಪಂಡ ಬೆಟರ್ ಜಾಬ್ ಅದು ಬೊಕ್ಕ ಅಕ್ಲೆಗೆ ಲೈಫ್ ಲೀಡ್ ಅಂಪೇರು ಆಪೇಜು ಪಂಡ ನೆಕ್ಸ್ಟಿಗೆ ಜಾಬ್ ಅಂತ ಒಂದು ಇಪ್ಪೇರು ನೆಟ್ ದುಡ್ಡು ಉಂಟು ನೆಕ್ಸ್ಟ್ ಮದುವೆ ಆಪು ಬೊಕ್ಕ ರೆಸ್ಪಾನ್ಸಿಬಿಲಿಟಿ ಒಂದು ಮದುವೆ ಜೋಕ್ಲಿನ ಅವು ಒಂದು ಜೋಕ್ಲೆಗೆಲ್ಲ ಪಂಡೆಲ್ಲ ಸ್ಟೋರಿ ಪೂಜಿ ಅಂತೇರಿಂದ ಪಂಡ ಆಗ್ಲ ಪಂಡ ದಾಲ ಎಕ್ಸ್ಪೀರಿಯನ್ಸ್ ಇಪ್ಪು ಲೈಫ್ ಇಂಚಲ ಮಂದೆ ದಾಲೆ ಪೂಜಿ ಅಂಚ ಆ ಮೂಮೆಂಟ್ ಮತ್ತು ರೈಟ್ ಟೈಮ್ ರೈಟ್ ಪ್ಲೇಸ್ಲ ರೈಟ್ ಥಿಂಗ್ಸ್ ಡೂ ಮಂತೊಂದು ಇಪ್ಪೋಡು ಅಪ್ಪ ಮಾತ್ರ ಲೈಫ್ ಸಕ್ಸಸ್ಫುಲ್ ಆಗ್ತದೆ ಒಂಜಿ ಎಡ್ಡ ಕ್ವಾಲಿಟಿ ಲೈಫ್ ಲೀವ್ ಮಂತದ ಪನೊಳ್ಳಿ ಅದು ಇದು ಕೆಲವರು ಇಪ್ಪೇರಿ 24 ಗಂಟೆಲ್ಲ ಮಾರ್ಲಾಟದು ಅಂಚಜ್ಜಿ ಪಂಡ ಎಂಚ ಬೇತಾಗ್ಲನ್ನ ಕಂಪೇರ್ ಮಾಡ್ತಿದ್ದು ಅಕ್ಲ ಲೈಫ್ ಸ್ಟೈಲ್ ಕಾಪಿ ಕಂಪೇರ್ ಅಂಚಜ್ಜಿ ಎಂಕ್ಲ ಲೈಫ್ ಎಂಕ್ಲ ಎಂಚ ಜಾಲಿ ಅಂಪೋಡು ಆ ಟೈಪ್ ಅಂಚನ ಒಂಜಿ 100 ರೂಪಾಯಿ ಎಂಕ್ಲ ಒಂಜಿ ಕುಡ್ಡ ತಿರ್ಗಿದು ಬರುವ ಮಸ್ತಲ ಬಂತದ ಯಾನು ಆಯ್ ನೂತನಂಬೆ ದಿನ ಕೊಂಚ 100 ರೂಪಾಯಿ ಇತ್ತನ ಎಂಕ್ಲ ಇಡೀ ಕುಡ್ಲ ಸುತ್ತು ಬರುವಂತ ಪಂಡ ಅವೇ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಗಲ್ಲ ಪಂಡ ಎಂಕ್ ಇದೆ 100 ರೂಪಾಯಿ ಬಡ ಅಂಚ ಕಮ್ಮಿ ಬಜೆಟ್ ಇಟ್ಟು ತಿರ್ಗುಣ ಅವತ್ತು ಇತ್ತೆ ಎಂಕ್ಲಿಗೆ ಆಪ್ಷನ್ ಇತ್ತದು ಮೇಬಿ ಆಪ್ಷನ್ ಇತ್ತದು ಒಂಜಿ 5,000 ತಿರ್ಗೋಳಿ ಓಡೆ ಪೋಣಲ್ಲ ಎಂಕ್ಲ ರಿಕ್ಷಾ ಬಂದೊಂದು ಪೋಲಿ ಆ ಎಕ್ಸ್ಪೀರಿಯನ್ಸ್ ಬೇರೆ 100 ರೂಪಾಯಿ ತಿರ್ಕೋದ ಪಂಡ ಕಂಜೆಸ್ಟೆಡ್ ಅದು ನಿನ್ನ ಕಂಜೆಸಿ ಮಂತದ ಅಂದೆ 30 ರೂಪಾಯಿ ಮುಲ್ಪಡ್ದ ಎಂಕ್ಲೆ ಬಸ್ ಟಿಕೆಟ್ ಮಂಗಳೂರು ಲೆಕ್ಕವಾರ್ದು ಕರೆಕ್ಟ್ 30 ರೂಪಾಯಿ ಪಂಡ 30 ರೂಪಾಯಿ ಹೋಯಾರೆ ಬರ್ರೆ ಅಷ್ಟು ರೂಪಾಯಿ ಅಲ್ಪ ಬಂತು ಬಾಕಿ ಇವ್ರದ್ದು 40 ರೂಪಾಯಿ ಆ 40 ರೂಪಾಯಿ ಆ ದಿನದ ಸ್ಪೆಂಡ್ ಪಡಿತು ಓಡೆ ಪೋಣ ನೋಡ್ತದೆ ಓಡು ಓಡೆ ಪೋಡಿತಾನಲ್ಲ ఒక ಓಲನ್ನ ನಿಕ್ಲು ಓಡೆ ಇತ್ತೆ ಸುಲ್ತಾನ್ ಬತ್ತೇರಿಗೆ ಹೋಗ್ಬಾರಂಡಲ್ಲ ಇಡೀ ನೋಡ್ತದೆ ಇವತ್ತು ಹೋದ ಅಪ್ಪ ಆ ಗೂಗಲ್ ಮ್ಯಾಪ್ಸ್ಲ ಓಲಲ್ಲಿ ಕೂತ್ಕೊಂಡು ಬಟ್ ಅವು ಫೋನ್ತ ಬೆಂಗ್ರೆ ಬೀಚ್ ಬೋಡಂಡ ಐಟಿ ಇರುವ 40 ಸರಿ ಅಂಚ ವನಸ ತಿಂಡಿ ಕೆಲವರ ಬುತ್ತಿ ಕೆಲವರ ಚಾಕ್ಲೇಟ್ಸ್ ಅಂಚ ಕಮ್ಮಿ ರೋಡ್ ಸೈಡ್ ತಿಕ್ಕೊಂತ 28 ರೂಪಾಯಿ 40 ತಿಕ್ಕೊಂತ ಫ್ರೈಡ್ ರೈಸ್ ತಿಕ್ಕೊಂತ 20 ರೂಪಾಯಿಗೆ ಅಂಚ ಆ 30 ಇತ್ತು ಫ್ರೈಡ್ ರೈಸ್ 50 ಫ್ರೈಡ್ ರೈಸ್ ಕಬಾಬ್ ಮೇಬಿ ಗೊತ್ತಿಚ್ಚಿ 50-70 ಬಿಟ್ಟು ಅಂಚ ಆ ನೆಟ್ 20 ರೂಪೀಸ್ ಮಧ್ಯಾಹ್ನ ಅನ್ಸೋಂತಂದು ಒಕ್ಕ ಪೋಯಾರ ಬರ್ನ ಬಾಜಲಣ್ಣ ನೀರು ಅವು ಬಾಟಲ್ದ 10 ರೂಪಾಯಿ 20 ರೂಪಾಯಿ ಅಡೆಗೆ ಆದಿರತ್ತ ಅವೇ ನೆಕ್ಸ್ಟ್ ಒಂಜಿ ಎಂಡ್ ಆಫ್ ದ ಡೇ ಎಂಕ್ಲ ಒಂಜಿ ದಾಲ ಎಕ್ಸ್ಪೀರಿಯನ್ಸ್ ಇತ್ತು ಪಂಡ ಬರೋಳಿ ಬಡ ಬರೋಳಿ ಅವು ಒಂಜಿ ಬೊಕ್ಕ 100 ರೂಪಾಯಿ ಪೋದು ಬತ್ತ ಒಂಜಿ ಹಿಂದಿ ಪಂಡ ಮನಸ್ಸು ಒಂಜಿ ಖುಷಿ ಇಪ್ಪುಂಡು ನೆಕ್ಸ್ಟ್ ಪನ್ಪುಣ ಅಂಚಿನಲ್ಲ ಎಕ್ಸ್ಪೀರಿಯನ್ಸ್ ಸ್ಟೋರಿ ಬಿಲ್ಡ್ ಅಪ್ ಅವೇ ನಿಕ್ಲ ಒಂಜಿ ಲೀವ್ ಮಂಪಲಿ ಆ ಮೂಮೆಂಟ್ ಎಂಕ್ಲ 100 ರೂಪಾಯಿ ಪೋತ ಮಾರೆ ಮಾಡಂದು ಎಂಕ್ಲೆ ಪನ್ನೋಡ ಆ ಮೂಮೆಂಟ್ ಎಂಕ್ಲ ಲೀವ್ ಮಲ್ತು ಬೈದ ಅಂಚ ಪನ್ನೋದಿಲ್ಲ ಇತ್ತ ಪನ್ನೋದಿಲ್ಲ ಅಂಚ
ಅವೇ ಅಪ್ಪಣೆ ಮತ್ತೆ ನಿಖಿಲ್ ಅವರ ಮಲ್ಪಲ್ಲಿ ಹೊಡಿದ ಎನ್ನ ಫ್ರೆಂಡ್ ನಾಕಲು ನೇರ್ದು ಕಟ್ಟಿತ್ತು ಯಾನ ಪಂಚನ ಯಾ ಪಕ್ಕ ಲೋಕಲ್ ಅಂತಾನೆ ಎಂತ ಪ್ರೈಮರಿದು ಬರ್ತನ ಕಾಲೇಜ್ ಲೈಫ್ ಅಂತ ಹೈಸ್ಕೂಲ್ ಲೈಫ್ ಮುಟ್ಟ ಎಂಕ್ ತೆಗೆದು ನಾ ಫ್ರೆಂಡ್ಸ್ ನಾಕಲು ಫುಲ್ ಹೈಸ್ಕೂಲ್ದಂತೂ ಪನೋಡೊಂದು ಹೆಜ್ಜಿ ಫುಲ್ಲು ಜಾಲಿ ಕೈಕುಲಿ ತೆಗೆದ್ನೆ ಅಂಚಂಡ ಎಂಕ್ಲು ಸರಿಯಾದ ಎಕ್ಸಾಮ್ ಅಂಚ ಪ್ರಿಪರೇಟ್ರಿ ಬರೀತು ನಪ್ಪಗ ಪ್ರಿಪರೇಟ್ರಿ ಆಪಣಂತೆ ಏಪ ರಾಜ್ಯ ಒಂದು ಸ್ಟೇಟ್ ಲೆವೆಲ್ ಪ್ರಿಪರೇಟ್ರಿ ಪ್ರಿಪರೇಟ್ರಿ ಕಾಲೇಜಲ್ಲಿ ಒಂದು ಸ್ಯಾಲಡ್ 10th ಪ್ರಿಪರೇಟ್ರಿ ಆಪಣೆ ನೆಕ್ಸ್ಟ್ ಡೇ ಸೈನ್ಸ್ ಎಕ್ಸಾಮ್ ಎಂಕ್ಲು ಯಾನಂಜಿ 4 ಫ್ರೆಂಡ್ಸ್ ನಾಕುಳ್ಳೇರಿಂದ ಬೈಯ 5 ಗಂಟೆ ಒಟ್ಟು ಗೋಲಿ ಜೀವನದ ಇದೆ ಮಕ್ಕ ಎಂಕ್ಲನ ಲೈಫ್ ಫುಲ್ಲು ಜನ ಓ ಮೇಲೆ ಒಂದು ಪಡ ಓದುನೆಟದಲ್ಲಿ ಇದ್ದಾನೆ ಇಲ್ಲದಲ್ಲ ಬಂದಾನೆ ಅಂಜ ಪರದೆ ಮಧ್ಯದ ಏಪಲ ಒಂಜಿ ಬುಡ್ದು ಉಡ್ಪೇರು ಫಸ್ಟ್ ಎಲ್ಲ ಲಾಸ್ಟ್ ಎಲ್ಲ ಗಟ್ಟಿ ಹೊತ್ತೊಂಡು ಮಧ್ಯದ ಒಂಜಿ ಫ್ರೀ ಉಡ್ದು ಉಡ್ಪೇರು ಅಂಚಂದ ಆತ ಎಕ್ಸ್ಪೆಕ್ಟ್ ಮಾಡ್ಬಿದ್ದೆ ಅಂಚನ್ನ ಮೇತಿದ್ದು 10th ಆತ ಮಲ್ಲ ಮಾರ್ಕ್ದಲ್ಲ ಬೈದಿದ್ದೆ ಬೆನಂಚನ ಯಾನ ಆ ಮೂಮೆಂಟ್ ಮಸ್ತ್ ಇಲ್ಲಿ ಅಂಚಂಡ ಸೈಕಲ್ ತಿರ್ಗುಣ ಜಾಲಿ ಮಲ್ಪುಣ ಸೈಕಲ್ ಯಾನ ಮೆಗ್ಗೆ ಸುತ್ತ ಸೈಕಲ್ ಓಡಿ ಸೈಕಲ್ ಏತು ಬೂಡ್ದು ಏತು ಲಾರಿಗೆ ತಿಕ್ಕಿರ್ಲಿತ್ತೆ ಹೆಂಗೆ ರಾಡ್ದಾನೆ ಇಪ್ಪರ್ಲಿದ್ದಾನೆ ಟೈಮ್ ಫಿಕ್ಸಾಗ ಸಾಧಾರಣ ದಿಕ್ಕಿದ್ದ ಅಪ್ಪಾಗ ಸಾಧಾರಣ ಇಟ್ಟಾನ ಅಪ್ಪಾಗ ದೂರ್ಲ ಬರಂತು ಇಂಚಿನ ಪತ್ತೋಪನಿ ಮೂಕು ಸೈಕಲ್ ಏರ್ ಬಂದಿನ ಕೈ ಬಿಡೋದು ಮರ್ಲೇರ ಕವರ್ ಅಂತ ಹೆಂಗಿಲ್ಲ ಇಂಚ ಮಕ್ಕ ಅವೇ ಉಳಿತ ಅವೇ 100 ರೂಪಾಯಿ ತಿರ್ಗು ಮಲ್ತದ ಸುಮಾರು ಅಂಚಿನ ಕೆಲವರ ಕಾಸಿದ್ದಪ್ಪ ಗೋಲ್ ಪಡ್ದು ಹೊಡೆ ನಡತ್ತು ಉಂಡು ಅಪ್ಪಾಗ ಅವೇ ಎಂಕ್ಲ ಹೋಗಿ ಗಾಡಿ ಬಣ್ಣ ಇಂಜನ ಸೈಕಲ್ ಅವೇ ಎಂಕ್ಲ ಗಾಡಿ ಅಂಚ ಆ ಮೂಮೆಂಟ್ ಅವೇ ಇತ್ತ ಅಂಚನ ಮೂಮೆಂಟ್ ತಿಕ್ಕುಜ ಇತ್ತು 100 ರೂಪಾಯಿ ಸುತ್ತದು ಬರೋಣ ಮನಸ್ಸು ಬಟ್ ಇತ್ತ ಮನಸ್ಸು ಬರ್ಪುಜ ಅಂಚ ಇತ್ತ ಎಂಕ್ಲನ ಒಂಜಿ ಲೈಫ್ ಬ್ಯುಸಿ ಆತ ಸೆಟ್ಲ್ ಆವಡು ಏರಿ ಪನ್ಲೆಗೆ ಒಂಜಿ ಬೈಯೋಟ ಟೈಮ್ ಹೋಗಿ ಬರೋಟ್ರಪ್ಪ ಪಂಚಾಯತ್ ಮೇಬಿ ಅಂಚಿನ ಒಂಜಿ ಮೂಮೆಂಟ್ ಬಂತು ನಾ ವ್ಲಾಗ್ ಒಂದು ಪಡ್ಗಂಜಿ ಮನ್ಪುಗ ಅಂಚ ಚೆನ್ನ ಒಂಜಿ 3 ಜನ 100 ರೂಪಾಯಿ ಆಯ್ತು ಮಾತ್ರ ಪರ್ ಹೆಡ್ 100 ರೂಪಾಯಿ ಅಂತ ಪಣ ಅವೇನ ಎಂಕ್ಲ 3 ಜನ ಗ್ರೂಪ್ ಪಣ ಫೋಟೋ ವಿಡಿಯೋ ಕ್ಯಾಮರಾಮನ್ ಅಂತ ಪಣ ಎಂಕ್ಲ 3 ಜನ ಒಂದೇ ಗ್ರೂಪ್ ಪಣ ಸೇಮ್ ಮೈಂಡ್ ಸೆಟ್ ಎಂಕ್ಲ ನೋದಿತ್ತನಲ್ಲ ಪಂಡ ಬಿಸ್ಕೆಟ್ಲ ಬದುಕು ಅಲ್ಲ ಎಂಕ್ಲ ಎಕ್ಸ್ಪೆಕ್ಟ್ ಮಾಡ್ಬೋಜ ಎಂಕ್ಲ ಇವು ಮಾತ ಮೂಮೆಂಟ್ಲ ಹೈಫೈ ಅದು ಬೋಡು ರಿಚ್ನೆಸ್ ಎಂಕ್ಲ ಬೋಡು ಅಂಚ ತಾಲೆ ಪಂಡ ಎಂಕ್ಲ ಗಾಡಿಲ ಬೋಡು ನಿಂಗೆ ದೂರ ಅಂಚ ಎಂಕ್ಲ ಊಲ ಎಂಚಲ ಸೆಟ್ ಅಪ್ ಎಂಕ್ಲ ಪಂಡ ಅವೇ ಲೈಫ್ ಪಂಡ ಎಂಕ್ಲ ಒಂಜೆಕ್ಲ ಸೆಟ್ ಆಡು ಮಾತೆಟ್ಲ ಕಂಫರ್ಟಬಲ್ ಎಕ್ಸ್ಪೆಕ್ಟ್ ಮಾಡ್ತಾರೆ ಬಲ್ಲಿ ಇತ್ತ ಎಕ್ಸ್ಪೆಕ್ಟ್ ಮಾಡ್ತಾರೆ ಅಲ್ಲಿ ಮಾತೆಟ್ಲ ಕಂಫರ್ಟ್ ತೂಗೋಡು ಎಂಕ್ಲ ಪಣ ಎಂಕ್ಲೆಗೆ ಎಂಚ ಅಂಚ ಪಣ ಅಂಚನೆ ಪೋಡು ಹೆಚ್ಚಿನ ಎಂಚ ಲೈಫ್ ಆಯ್ತು ಕೆಲವರು ಇಪ್ಪೇರಿ ಇತ್ತ ಅನ್ಪುಜಿ ಬಟ್ ಕೆಲವರು ನನ್ನ ಫ್ರೆಂಡ್ಸ್ ಸಾಕೊಳ್ಳಿತ್ತೇರು ಪಂಡ ಹಾಕ್ಲಿಕ್ಕೆ ಕೆಲವರು ಆಪುಜಿ ಪಂಡ ಈ ಒಂದು ಎಂಗ್ಲಿದೆ ಫ್ರೈಡ್ ರೈಸ್ ತಿನ್ಪಾಯ್ತು ಕುಡ್ಲಾಡ ಮಸ್ತ್ ಉಂಡದು ಅಂಗಡಿ ಬಸ್ ಸ್ಟ್ಯಾಂಡ್ ಅಲ್ಪ ಸ್ಟೇಟ್ ಬ್ಯಾಂಕ್ ಸೊ ಅಲ್ಪ ಬಹು ತಿನ್ನಾಗ ಅಕ್ಲೆ ನೆನಪಿರೋದು ಅಕ್ಲೆ ಎಂಚದೆ ನೆನಪೇರಿ ಪಂಡ ಚೀಪ್ ಬಟ್ ಆ ಮೂಮೆಂಟಲ್ಲಿ ಇವು ಮಂಪೇರು ಆತ ಯಾವ ಪಂಡ ಎಂಕ್ಲೆಗೆ ಕಂಫರ್ಟೇಬಲ್ ಪಂಡ ಎಂಕ್ಲೆಗೆ ಮಾತಲ್ಲ ಎಂಚ ಎಂಕ್ಲೆಗೆ 5 ಸ್ಟಾರ್ ಹೋಟೆಲ್ ತಿಂದಿಲ್ಲ ಗೊತ್ತು ಎಂಚಿನ ಗೂಡಂಗಡಿ ತಿಂದಿಲ್ಲ ಗೊತ್ತು ಪಂಡ ಅವೇ ಹೆಸರು ತಿಂದ್ರೆ ಗೂಡಂಗಡಿ ಎಷ್ಟು ಎಂಕ್ಲ ಅವೇ ಅಂಚ ಎಕ್ಸ್ಪೆಂಡಿಚರ್ ಅವನಿಗೆ ಐಟ್ ಗೊತ್ತಾವ ಪಂಡ ನಿಕ್ಲಿಗೆ ಮ್ಯಾನೇಜ್ ಅಂಬರ್ ಬರ್ಪು ಅಂಚ ಪೌಂಡ ನಿಕ್ಲಿಗೆ ಒಂಜಿ ನೆಕ್ಸ್ಟ್ ನಿಕ್ಲಿಗೆ ಆತ ದುಡ್ಡು ಇಜ್ಜಿನ ನಿಕ್ಲಿಗೆ ಫೀಲ್ ಆಪುಂಡು ಪಂಡ ಲೀವ್ ಮನ್ಪೊಳ್ಳಿ ಎಂಕಿ ತಿಂಗಳು ಒಂದ್ಸಾರಿ ಇತ್ತು ನನ್ನ ಮಲ್ಲ ಅಜ್ಜಿ ಅಂಚ ಆಪುಂಡು ಮತ್ತು ಕೆಲವರಿಗೆ ಒಂದ್ಸಾರ ಅದು ಪಾಕೆಟ್ ಮನಿ ಎಂಕ್ಲ ಸ್ಯಾಲ್ರಿ ತತ್ತಿಪ್ಪು ಆಗ್ಲಿಗೆ ಅವಲ ಯಾರು ಪಂಡ ಕ್ಲಬ್ ಅವು ಒಂದು ಕೂಡ ಪೇರು ಅಂಚ ಎಂಕ ಕೆಲವರು ಪಂತಲ ಉಂಡು ಪಂಡ ಸೆಕೆಂಡ್ ಪೀರಿಯಡು
ಪಂಡ ಜಾಲಿ ಮಪ್ಪಣದವ್ರದ್ದು ಪಂಡ ಪ್ರೈಮರಿ ಇತ್ತು ನಾಲ್ಕು ಕೆಲವರು ಪಂತೇರು ಈ ಪಂತನ ಅವೇ ಪಂತೇರು ಪಂದಿತ್ತೇರು ಪಂಡ ನಾನು ಆ ಲೈಫ್ ಮಿಸ್ ಮಂತೆ ತಪ್ಪು ಮಂತೆ ನಾವೊಂದು ಅಂಚ 6 ಗಿಡ ತಪ್ಪದೇರು ಬೊಕ್ಕ ಡಿಗ್ರಿ ಅಂಚಿನ ಒಳ್ಳದಿಗೆ ಜಾನಿಗೆ ಸೆಕೆಂಡ್ ಇಜ್ಜಿ ಬಟ್ ಐಟ್ಲಾ ಅವೇ ಜಾಲಿ ಅಪ್ಪ ಕೊರೋನಾ ಟೈಮ್ ಆತ ಆತ ಜಾಲಿ ನಾಲಿಜ್ಜಾನ ಅಪ್ಪ ಸ್ಟ್ರಿಕ್ಟ್ ಆಯ್ತು ಸ್ಕೂಲ್ ಕಾಲೇಜ್ ಮಾತ ಗೇಟ್ ಮಾಡಿ ಜೈಲ್ಲಾಕ ಮನದಿನ ಬಯ್ಯ ಕೊಟ್ಟು ಎನ್ನ ಕಾಲೇಜ್ ಲೈಫ್ ಜೈಲ್ ಲೆಕ್ಕ 2 ವರ್ಷ ಜೈಲು ಹಿಡಿತಿಲ್ಲ ಜನ 2 ವರ್ಷ ಫುಲ್ ಇಜ್ಜಾನ ಕೊರೋನಾದ ನಮ್ಮಂಜಿ 1 ವರ್ಷ ಗಮ್ಮತ್ತಡೆ ನಮ್ಮ ಸೆಕೆಂಡ್ ವೀಕ್ ಎಕ್ಸಾಮ್ ಧರ್ಮಾಡ ಪಾಸೇನು ಒಂಜಿ ಬ್ಯಾಚ್ ಬರರೆ ತೋ ಪಕ್ಕ ಬೈಲು ನಮ್ಮ ಕೊರೋನಾಡ್ ಒಂದು ಕಾಲೇಜ್ದ ಒಂದು ವಿಡಿಯೋ ಮಂತ್ ಭಾಳ ಒಂತೇರು ನೆತ್ತ ಲೆಕ್ಚರಿಂಗ್ ನೆತ್ತ ಪಾಠದ ಪುರ ಐಟ ತೂತಿನ ಬಂಡ ಯಾನು ಒಂಜೇ ಲೆಕ್ಚರ್ ತೂತನೆ ಒಂಜೇ ವಿಡಿಯೋ ತೂತನೆ ನಾನು ಗೋಲ ಎಕ್ಸಾಮ್ ಇತ್ತುಂಡ ಮೂಜಿ ಫಂಗನಮ ಗೋವಿಂದ ಅಂಚ ಇನ್ನಿತ ಸೀರಿಯಸ್ ಒಂದು ಟಾಪಿಕ್ ಉಂಡ ಟಾಪಿಕ್ ಸೀರಿಯಸ್ ಒಂದು ಸೀರಿಯಸ್ ಟಾಪಿಕ್ ಒಂಚೂರು ಸೀರಿಯಸ್ ಅನ್ನೋದು ಟಾಪಿಕ್ ಮೊನ್ನೆ ಅಂಚ ನೆಕ್ಸ್ಟಿಗೆ ಸೂಸೈಡ್ ಮಾತಾಡ್ತೀನಿ ಸೂಸೈಡ್ ಲೈಫ್ ಎಂಚೈಪ್ ಪುನಃ ಅಂಚತ್ತು ಪಣ ಕೆಲವರು ಸೂಸೈಡ್ ಅಂಪೇರು ಗೊತ್ತಣ್ಣ ಏಳೆಲ್ಲ ಏಜ್ಡ್ ಇತ ಕೆಲವರನ್ನ ಮೈಂಡ್ ಸೆಟ್ ಇಪ್ಪು ಸೂಸೈಡ್ ಅಂತಂದ್ರೆ ಎಂಕ್ಲಿಗೆ ಬೆಸ್ಟ್ ಆಪ್ಷನ್ ಅದು ಅಣ್ಣ ಲವ್ ಫೇಲಿಯರ್ ಒಂಜಿ ಮಗ ಮೇತ ಇಪ್ಪುಂಡು ಇಂಚ ಅಂದು ಬೇಲೆ ಮುರಣಿ ಒಂಜಿ ಸಿಗೋಲ ಅವು ಬಂಟೊಳದ ಇವರಿ ಅವೇಟಂಡ ಈಗ ಬೇರೆ ಸಿಕ್ಕಿದ್ದು ತಾಯಿ ಪಾನೀರ ಸಂಕಾಡು ಆಯ್ತಾನೆ ಮುಲ್ಪದಾಗ ಪಾನೀರದಾಗ ಅಂಚ ಅವೇ ಇಂಚ ಸೂಸೈಡ್ ಯೂಟ್ಯೂಬ್ ನಾನು ರಿಕ್ಷಿಟ್ ಮಾಡ್ಬೋದು ಸೂಸೈಡ್ ಟಾಪಿಕ್ ಮಾತಾಡಿ ಅದೇ ಮಲ್ಲಿ ಅವೇ ಕೆಲವು ರಿಪೇರ್ ಮೇಡಮ್ ಸೂಸೈಡ್ ಒಂಜಿ ಆಪ್ಷನ್ ಅವೆಲ್ಲ ಆಪ್ಷನ್ ಅಂಚೆ ಬಟ್ ಇದು ಮೇನ್ಲಿ ಸೂಸೈಡ್ ಮಾಡಲಿಲ್ಲ ಯೂತ್ ಅಕ್ಕೊಂದು ಸರಿ ಕಟ್ಟಾದ ಒಂದು 20 ವರ್ಷ ಲೀವ್ ಮಂತಿಪ್ಪಿದ್ದಾರೆ ಪಂಡ 1/5 ಆಫ್ ಲೈಫ್ ಅವೇ ಆತಲ ಆಕ್ಲು ಮಂತಿಪ್ಪಿದ್ದಾರೆ ಲೀವ್ ನೆಕ್ಸ್ಟ್ಗ್ಲ ಉಂಡದ ಆ ಲೈಫ್ ಪಂಡ ಎಂಚ ಪಂಪುನೆ ನೆಕ್ಸ್ಟ್ಗ್ಲ ಐತೆ 20 ವರ್ಷಕ್ಕೆ ಸೂಸೈಡ್ ಅಂಪೆ ಚೂಸ್ ಬಂತುಂಡಲ್ಲ ಇತ್ತೆ 10 ವರ್ಷ ಬದುಕುನ 4 ವರ್ಷ ವೇಸ್ಟ್ ಆಯ್ತು ವೇಸ್ಟ್ ಆಯ್ತು ಆಗ ಆತ ಎಕ್ಸ್ಪೀರಿಯನ್ಸ್ ಇತ್ತು ಈ ಚೂರು ಟೈಮದ ಎಕ್ಸ್ಪೀರಿಯನ್ಸ್ ಪಂಡ ಈತೆ ಕೆಲ ರಿಪೇರ್ ಲವ್ ಫೇಲಿಯರ್ ಪಂಡದು ಸೂಸೈಡ್ ಅಂತಂಡ ಪಂಡ ನೆಕ್ಸ್ಟ್ ಆಪ್ಷನ್ ಇಪ್ಪುಣದ ಪಂಡ ಎಂಚ ಅಂತೇಳಿ ಇಡ್ಡೆ ತಿಕ್ಕುವೇರು ಮೇ ಬಿ ಆರ್ ಎಡ್ಡೆಲ್ಲ ಲೈಫ್ನಲ್ಲಿ ಇಡಂಪೊಲಿ ಒಂಜಿ ಆಪ್ಷನ್ ಅವೇ ಒಂಜಿ ಅಪ್ಪಮ್ಮನ ಹಾಕ್ಲೆಡ್ಡ ಎಂಕ್ಲ ಮಿತ್ತು ಹೋಪದಿದ್ದೆ ಇತ ನಮ್ಮನ ಹಾಕ್ಲಿಕ್ಕಿಲ್ಲ ರಿಪೇರ್ ಆ ಸೂಸೈಡ್ ಬಂತಂಡ ಅಂಚ ಪಂಡ ಅಕ್ಲೆಗೆಲ್ಲ ಪೇನ್ ಮಕ್ಳಿಗೆ ಹ್ಯಾಪಿ ದಿಕ್ಕುದು ಮಾತ್ರ ಪಂಡ ಬಾಕಿ ತಕ್ಲಿಗೆ ಪೇನ್ ಕೊಡ್ದು ಹೋಗ್ತಾರೆ ಅಂಚ ಇದು ಮಸ್ತ್ ಕೆಲ ಇರುದಿಲ್ಲ ಟೀಚರ್ ನಾಲ್ಕು ನೆರಿಯರ್ ಮಾಡೋದು ಸೂಸೈಡ್ ನಮ್ಮ ಪೇರು ಮೊಬೈಲ್ ಎತ್ತದು ಕೊಡ್ಜಾರು ಟಿವಿ ಚಾನಲ್ ಚೇಂಜ್ ಮಾಡ್ತಾರೆ ಸೂಸೈಡ್ ಮಕ್ಕಳು ಪಕ್ಕ ಒಂದು ಮೊಬೈಲಿಗೆ ರೀಚಾರ್ಜ್ ಮಾಡಿದ್ದೀನಿ ಸೂಸೈಡ್ ಅವೇ ಮೊಬೈಲ್ ಕೊಡ್ಜಿನ ಸಿಲಿ ರೀಸನ್ ಜೋಕ್ಲು 13-14 ವರ್ಷದ ಜೋಕ್ಲು ಸೂಸೈಡ್ ಅದು ಮಲ್ಲ ಡಿಸಿಷನ್ ಅದು ಮಲ್ಲ ಹತ್ತಿರ ಸೆಲ್ಫ್ ಹಾರ್ಮೋನ್ ಎಟ್ಲ ವೈಟ್ಲ ಓವೇ ನೆಟ್ ಗ್ರಂಥ ಅವು ಪ್ರಾಬಿಟೆಡ್ ಪಣ ನಿನ್ನ ಆತ್ಮ ಚೂಸ್ ಪಂಪಡಿ ಈ ಏಪ ಬುಡ್ದು ಒಪ್ಪ ಬುಡ್ ಈ ಚೂಸ್ ಪಂಪಲ್ಲ ಗಿಜ್ ಅವು ಏಪಲ ತಪ್ಪು ಪಂಡ ಆತ್ಮ ಪನ್ಪೆರ್ದು ಕೆಲವರು ಆತ್ಮ ಚೂಸ್ ಪಂಪಡ ಪಂಡ ಸೈನ್ಸ್ ಟಾಪಿಕ್ ಉಂಡು ಕೆಲವು ಸೈಂಟಿಫಿಕ್ ಆಗಿ ನೆಕ್ಸ್ಟ್ ಸೈಂಟಿಫಿಕ್ ಟಾಪಿಕ್ ಅದೇ ಸೈನ್ಸ್ ಟಾಪಿಕ್ ಉಂಟದಲ್ಲ ಇತ್ತ ಎನರ್ಜಿ ಕೆನಾಟ್ ಬಿ ಕ್ರಿಯೇಟೆಡ್ ನಾಟ್ ಬಿ ಡಿಸ್ಟ್ರಾಯ್ಡ್ ಅಂತ ಹೇಳ್ತಾರೆ ಪಂಡ ಎನರ್ಜಿ ಕ್ರಿಯೇಟ್ ಅಂಪೇರ್ ಆಪುಜಿ ಡಿಸ್ಟ್ರಾಯ್ ಅಂಪೆಲ್ಲ ಆಪುಜಿ ಇತ್ತ ಕೆಲವರು ನೆನಪೇರಲ್ಲ ಆತು ಇಪ್ಪು ಪಂಡ ಸ್ಟೇಬಲ್ ಅದು ಈಕ್ವಲ್ ಇಪ್ಪು ಇತ್ತ ಕೆಲವರು ನೆನಪೇರ್ತಲ್ಲ ಈ ಅರ್ಥ ಉಂಡಿತ್ತೆ ಅರ್ಥ ಇತ್ತ ನಮ್ಮ ಪಾಪ್ಯುಲೇಟ್ ಆಗೋದಿಲ್ಲ ಕೆಲವರು ನೆನಪೇರು ಅರ್ಥದ ದಿನ ಒಂದು ದಿನ ಒಂದುಂಡು ಅಂಚ ಕೆಲವರು ಪನ್ಪೇರು ಅರ್ಥದ ಸ್ಪಿನ್ನಿಂಗ್ ಸ್ಪೀಡ್ ಸ್ಲೋ ಆವೊಂದುಂಡಿಗೆ ದಿನ ಒಂದು ಪಂಡ ಅಂಚತ್ತವ ದಿನ ಪಂಡ ಈ ಅರ್ಥಡ್ ಇಪ್ಪುಣನೆ
ವಿಟಮಿನ್ಸ್ ಎಲಿಮೆಂಟ್ಸ್ ನಿನ್ನನ್ನು ಕ್ರಿಯೇಟ್ ಮಾಡ್ಪಣೆ ಪಂಡ ಕ್ರಿಯೇಟ್ ಮಾಡ್ಪಣೆ ನಿನ್ನ ಗ್ರೋ ಮಾಡ್ಪಣೆ ಅವು ಪೋದು ಅವು ನಿಕ್ ಓಲ ಪಂಚರ್ದ ಅವು ಸೈಂಟಿಫಿಕ್ ಆದ ಟರ್ಮ್ ಉಂಡು ಈಕ್ವಿಲಿಬ್ರಿಯಂ ಪಂಡ ಪಂಡ ಒವ್ವೇ ಉಂದುಲ ಪಂಡ ಇತ್ತ ಒವ್ವೇ ಉಂದುಲ ಒಂಜಿ ಈತ ಒಂದು ಲೆವೆಲ್ ಟ್ರೈ ಮಾಡ್ಪಣೆ ಇತ್ತ ನೀರು ಇತ್ತುಲ ಈತ ಬಕೆಟ್ ದಿದಿಪ್ಪ ಈತ ಮಲ್ಲ ಒಂಜಿ ಈತೆಲ್ಲ ಬಕೆಟ್ ದಿದಿಪ್ಪ ಆಯ್ತ ನೀರು ಇಂಜಿ ಬಿಡ್ಪಣೆ ಕಿಂಚ ತಿರ್ತು ಬರ್ಪಣೆ ಗೊತ್ತಂಡ ಅವು ಆಯ್ಕೆ ಪಂಡ ಈ ಬಕೆಟ್ದ ನೀರು ಆ ನೆತ್ತ ಲೆವೆಲ್ ನೀರು ಮ್ಯಾಚ್ ಆನಾಗ ನಿಕ್ಕ ಅವ್ರು ನೀರಿನ ಫ್ಲೋ ಪಂಡ ಈಕ್ವಲ್ ಆದ ಸ್ಟೇಟ್ ಮೇಂಟೈನ್ ಅನ್ಪೇನೆ ಟ್ರೈ ಮಾಡ್ಪುಂಡು ಅಂಚಾನೆ ಪಂಡ ಯಾಣಿತ್ತ ಉಳಿತ ನೆಟ್ಟಿತ್ತ ಆತ್ಮ ನೆಟ್ಟಿ ಆತ್ಮ ಓದಿದ್ರೆ ಬಕೆಟ್ಗೆ ಓದ್ಸಿ ಬಕೆಟ್ದ ಆತ್ಮಗೆ ಓದ್ತೀನಿ ಅವೇ ಇತ್ತ ಕೆಲವು ಪಂಪೇರಿ ಕೆಲವರಿಗೆ 7 ಜನ್ಮ ಉಂಡು ಪಂಡ ಅಂಚ ಇತ್ತ ನಮ್ಮ ಇತ್ತ ಸೌಲ್ ಉಂಡದ ಅವೊಂಜಿ ಎನರ್ಜಿ ಹೆಂಕ್ಲೆ ಕೊರ್ಪುಣ ಇತ್ತ ತುಲ ಇತ್ತ ಬೋಡ್ತನ ಸೈಂಟಿಸ್ಟ್ ನಕ್ಲೆಗೆ ಹ್ಯೂಮನ್ ಬಾಡಿ ಗೊತ್ತುಂಡು ಪಂಡ ಇತ್ತ ಕ್ರಿಯೇಟ್ ಅಂಪೇರತ್ತು ಹ್ಯೂಮನ್ ಬಾಡಿ ಕ್ರಿಯೇಟ್ ಮಂಪುಲಿ ಬೋಡ್ತು ನಕ್ಲಿ ಪಂಡ ಅಂಚತ್ತೆ ಪಂಡ ಸೈಂಟಿಫಿಕ್ ಇತ್ತುಂಡ ಬಟ್ ಅಕ್ಲೆಗೆ ಇಂಚ ಅಂಪೇರಿ ಎನರ್ಜಿ ಅವ ಇಂಚ ಇತ್ತ ಎಂಕ್ಲ ಬಿಹೇವಿಯರ್ ಎನ್ನ ಬಿಹೇವಿಯರ್ ಬೇತೆ ನಿನ್ನ ಬಿಹೇವಿಯರ್ ಬೇತೆ ನಿಜವಾದ ಬೋಡ್ತುಂಡಲ್ಲ ಇತ್ತ ಬಿಹೇವಿಯರ್ ದಯ ಬೇತೆ ಪಂಡದ ಇತ್ತ ಇತ್ತ ಮುಚ್ಚಿ ಬರೀ ಗೊತ್ತಾಗ ಇಂತಂದು ರೋಬೋಟ್ ಹೋತನು ಇತ್ತ ಮೊಬೈಲ್ ಹೋತನು ಒಂದು ಇತ್ತಂದು ಎಂಕ್ಲು ಇತ್ತ ಇಂದು ಹ್ಯೂಮನ್ ಮೇಡ್ ಮಂತ ಗೊತ್ತಾನ ನಿಕ್ಕಿತ ಎನರ್ಜಿ ಕೊಡ್ಕೊಂಡು ಬ್ಯಾಟ್ರಿ ಬಟ್ ಇತ್ತ ಬಿಹೇವಿಯರ್ ಸೇಮ್ ಬಿಹೇವಿಯರ್ ನಿನ್ನ ಮೊಬೈಲ್ ಈ ಮಾಡೆಲ್ದ ಒಂದು ಈ ಮಾಡೆಲ್ ನೋಬಲ್ ಹೈಜಿ ಈ ಮಾಡೆಲ್ ಮೊಬೈಲ್ ಉಂಡು ಮಾತೆಲ್ಲ ಸೇಮ್ ವರ್ಕ್ ಆಪಣಿ ಫಂಕ್ಷನ್ ನಿನ್ನ ಯು ಐ ಕಂಡೀಷನ್ ಮಾತ ನಿನ್ನ ಆಲ್ಮೋಸ್ಟ್ ಮಾತ ವರ್ಕ್ ಆಪಣ ಸೇಮ್ ನಿನ್ನ ಹ್ಯೂಮನ್ ಬಾಡಿ ಅಂಚಾತು ಪಂಡ ಒರಿಯರಿಗೆ ಒಂಜೊಂಜಿ ಇದು ಕೊಡ್ತಿಪ್ಪೇರು ಪಂಡ ಕ್ಯಾರೆಕ್ಟರ್ ಕೊಡ್ತಿಪ್ಪೇರು ಪಂಡ ಅವು ಡಿಫೈನ್ ಅಂಪಣೆ ಆತ್ಮ ಅಂದ್ ಗೊತ್ತಾಗ ಈ ಎಂಚೆಪ್ಪನತ್ತು ಪಂಡ ಅವು ಆತ್ಮದ ನೇಚರ್ ಇತ್ತ ಎನ್ನ ಸೌಲು ಎನ್ನ ತೀರ್ಥ ಸೌಲು ಪುದರ್ ಅವು ಕೊಡ್ತಾನೆ ಮಾತ್ರ ತೀರ್ಥ ಅಂತ ಗೊತ್ತಾಂಡ ಇದು ನಿನ್ನ ಚಿರಂಜನ್ ನೇಮ್ ರಿವೀಲ್ ಅಂಡಿಲ್ಲ ಹೊಂಪೆ ಇತ್ತ ತೀರ್ಥ ಎತ್ತ ಎನ್ನ ಸೌಲು ಉಂಡು ಎನ್ನ ಪುದರಿ ಆನೊಂಜಿ ಪುದರ್ ಕೊಡ್ತಾನೆ ನನ್ನ ಬಾಡಿಗೆ ಎನ್ನ ಔಟರ್ ಶೇಪ್ ಬಟ್ ಎನ್ನ ಉಲೈನಡಿ ಉಂಡದ ತೀರ್ಥ ಅಂದ್ ಐತ ಐಕ್ ಡಿಫೈನ್ ಅಂಪೇರ್ ಬರ್ಪುಜಿ ನಿಕ್ ಪಂಡ ಅವು ನಿಕ್ ನಿನ್ನ ಅಂಚ ಅಂಪೇರು ಅವೊಂಜಿ ನೇಚರ್ ಕೋಡ್ ಆದಿಪ್ಪು ಅಂಚ ಇತ್ತ ನಮ್ಮ ಡೆತ್ ಆಪಣದ ಡೆತ್ ಆನಾಗ ಕೆಲವರು ಪಂಪೇರು ಪಂಡ ಆತ್ಮ ಬುಡ್ದು ಅವೇ ಆತ್ಮ ಬುಡ್ದು ಎಂಚ ಪುಂಡೆ ಪುನಃ ಮತಿ ಕೂಡ ಪಂಡ ಎನ್ನ ಬಿಹೇವಿಯರ್ ಎನ್ನ ಆತ್ಮ ಬೇತೆ ಟ್ರಾನ್ಸ್ಫರ್ ಆಪ ಅಂಚ ಕೆಲವು ಪಿರಂತಿಯರ್ ಉಂಡು ಮಲ್ಟಿವರ್ಸ್ದ ಇತ ಅವು ಬೇತೆ ಟಾಪಿಕ್ ಬಟ್ ಇತ ಇತ ಯಾಮು ಸೈತೆ ಯಾನ್ ಇತ್ತ ಮುಲ್ಪ ಸಯ್ಯಂದನ ವರ್ಷನ್ ಉಂಡು ಐಕ್ ಎಸ್ಸರ್ ನೋ ಟೈಪ್ ಉಂಡು ಇತ್ತೆ ನೋಡು ಯಾ ಸೈಪೆ ಎಸ್ಸರ್ ಯಾ ಸೈಪುಜಿ ನೋಡು ಯಾನ್ ಸೈತೆಂಡ ಯಾನ್ ಸೈಪುಜಿ ಮುಲ್ಪ ಪಂಡ ಎಂಕ್ ಎನ್ನ ಬಾಡಿ ಬುಡ್ದು ಹೋಗ್ಬಿಡು ಎನ್ನ ಈ ಇಂದು ಉಂಡದ ಬಿಹೇವಿಯರ್ ಅವು ಎಸ್ಸಗೆ ಶಿಫ್ಟ್ ಆಪು ಪಂಡ ಎಂಕ್ಲು ಒಂಜಿ ಲೀನಿಯರ್ ಬದುಕೊಂದೆಪ್ಪ ಗೊತ್ತಾನ ಬಾಡಿ ಮಾತ್ರ ಇತ ಕೆಲ ಆತ್ಮ ಬೋಂಡ ಗೊತ್ತಾನ ಇತ ಯಾನ್ ಈ ಭೂಮಿಗೆ ಸಹಿತ ಬಡ್ತೀನಿ ಮೇ ಬಿ ಗೊತ್ತಾನ ಬೊಕೊಂಜಿ ಭೂಮಿ ಇಡಲ್ಲ ಅಂಚ ಪಂಡ ಇತ ಎಸ್ಸರ್ ನೋ ಚಾಯ್ಸ್ ಇಪ್ಪಣ ಒಂದು ಇತ ಒಂದು ಇಂಚ ಲೈನ್ ಅಂಡ ಒಂದು ಲೈನ್ ಎನ್ನ ಲೈಫ್ ಒಂದು ಲೈಫ್ ಟೈಮ್ ಲೈಫ್ ದ ಟೈಮ್ ಲೈನ್ ಇತ ಈ ಪಾಯಿಂಟ್ ಏನು ಸೈಪ್ ಅಂದ ಈ ಪಾಯಿಂಟ್ ಏನು ಸೈಪ್ ಅಂದ ಒಂದು ಲೈನ್ ಅಂಡ ಈ ಪಾಯಿಂಟ್ ಒಂಜಿ ಇಪ್ಪು ನೆಟ್ ಏನು ಸೈಪುಜಿ ನೆಟ್ ಒಂದು ಸೈಪುಜಿ ಈ ಆಪ್ಷನ್ ಮಾತ್ರ ಸೈಪು ನಾವು ಮುಲ್ಪಡ್ದು ಎನ್ನ ಎಂಡ್ ಗೊತ್ತಾಂಡ ಎಂಕ್ ಗೊತ್ತಿಪ್ಪುಜಿ ದಾದಾಪು ದುಂಬು ಒಂದು ಈ ಪಾಯಿಂಟ್ ಎಲ್ಲ ಎಂಕ್ ಸೇಮ್ ನಿಕ್ಲ ಗೊತ್ತಿಜಿ ದಾದಾಪು ನೆಕ್ಸ್ಟ್ ಗಂದು ಆ ಒಂದು ಆಪ್ಷನ್ ಗೊತ್ತಾಂಡ ನಿಕ್ ಈತ ಅರ್ಥ ಅಂಡ ಪನ ಅರ್ಥ ಅರ್ಥ ಅವಾಗಲೆಲ್ಲ ಅರ್ಥ ಆಗಿ ಒಂದು ಲೈನ್ ಎಂಚ ಗೊತ್ತಾಂಡ ಒಂದು ಸ್ಟ್ರೈಟ್ ಲೈನ್ ಐತೆ ಆ ಲೈನ್ ಅಡಿ ಒಂಜಿ ಲೈನ್ ಡ್ರಾಮ್ ಅಂತ ಕೊಡ್ತೀನಿ ಅವಾಗಲೆಲ್ಲ ಪಾಪ ಅರ್ಥ ಹೊಡೆದ ಒಂದು ಲೈನ್ ಮೇ ಬಿ ಒಂದೇನು ಲೈಫ್ ಲೈಫ್ ತೀರ್ಥ ಅಂತ ಮಾಡೈತೆ ಒಂದು ಇತ್ತ ಮೂಲು ಯಾನು ಮೂಲೊಂದು ಚಾಯ್ಸ್ ಉಂಡು ಇತ್ತ ಬೈಕ್ ಪೋಂದಿಪ್ಪೆ ಎರಡು ಬೈಕ್ ಇಪ್ಪಟ್ಟು ಮಲ್ಲೇಜ್ ಬೈಕ್ ಪೋಂದಿಪ್ಪೆ ಮುಲ್ಪುರ ಇರ ಅಡ್ಡ ಬತ್ತೆ ಅಪ್ಪಗೇನು ತಾಗದ ಅಂಚೆ ಮುಲ್ಪ ಯಾನು ಮುಲ್ಪದ ಚಾಯ್ಸ್ ಯಾನು ಅಡ್ಡ ತೆಪ್ಪುಜಿ
ಪಿರಂಜಿ ಅಡ್ಡದಪ್ಪ ಗೊತ್ತಾಂಡ ಐ ಟೈಮ್ ಅದಕ್ಕೆ ನೆಟ್ ರಡ್ಡು ಆಪ್ಷನ್ ಇಲ್ಲ ಈ ಪಾಯಿಂಟ್ ಈ ಮುಲ್ಪ ಲೈನ್ ಅಂಚನೆ ಗೊತ್ತಾಂಡ ಎಸ್ ಆರ್ ನೂರು ಅಡ್ಡಿ ರಡ್ಡು ರಡ್ಡಿ ರಡ್ಡು ವರ್ಷನ್ ಆವಂದಿ ಸೇಮ್ ವರ್ಷನ್ ಸೇಮ್ ಟೈಮ್ ವೈಟ್ ಬದುಕು ಇಟ್ಟು ಸೈಫಿ ಆಗ ಶಿಫ್ಟ್ ಇತ್ತೆ ಮುನಿಯಾನ್ ಡೆತ್ ಆಂಡ್ ಅವ ಎನ್ನ ತಿಯರಿ ಅಪಗ ಏರ್ನಲ್ಲ ಇಂದು ಅಂತ ನತ್ತೆ ಎನ್ನ ಯಾರು ಮಂಜ ಮಂತ್ರ ದ್ಯಾ ಮುಲ್ಪ ಸೈತದ ಮಂಡ ಈ ಆಪ್ಷನ್ ಆಗಲ ಗೊತ್ತಿಪ್ಪುಚಿ ಆ ಸೈಪ್ ಯಾನ್ ಸೈಪೆ ನಿಜ ಅಂದ್ ಎನ್ನ ಕಾನ್ಶಿಯನ್ಸ್ ಕೂಡ ಹೋಗ್ಬಿಡು ಪಂಡ ನೆಕ್ಸ್ಟ್ ಯಾನ್ ಸೈತಂಡ ಮೇ ಬಿ ನೆಟ್ ರಡ್ಡೆಡ್ಲ ಸೈತಂಡ ಪಂಡ ಎಂಚ ಅಂತ ಆಗಲ ಗೊತ್ತಿಪ್ಪಿದ್ರು ಬಿಹೇವಿಯರ್ ಇತ್ತೆ ಮುಲ್ ಡೆತ್ ಅಂಡ ನೆಕ್ಸ್ಟ್ ದ ಪೊಸಿಷನ್ ಯಾನ್ ಆಗ ಶಿಫ್ಟ್ ಅದಿಪ್ಪೆ ಗೊತ್ತಾಂಡ ನಿಕ್ಕಿತ್ತ ಡ್ರೀಮ್ ಇಡ್ಲಾಗಲ್ಲ ಬರ್ಕೊಂತಲ್ಲ ಪೋದು ಗುದ್ದ ನಿಕ್ ರಿಯಲ್ ಕನ್ನಡ ಮತ್ತೆ ನೀರು ಬರ್ಕೊಂಡು ಗೊತ್ತಂಡ ಅವ್ರು ರಿಯಲ್ ಆತನ ಸ್ಟೋರಿ ಪಂಡ ಪಿರಂಜಿ ವರ್ಷ ಆದಿಪ್ಪು ಅವು ನಿಕ್ ಟ್ರಾನ್ಸ್ಫರ್ ಆಪಣ ಎಂಚ ಆತ್ಮ ರೀತಿ ಆತ್ಮ ಅಂಚ ನೆಟ್ ಅವೇ ಸೊಸೈಡ್ ಅವು ಹಾಡು ಟಾಪಿಕ್ ಯಾನ್ ನೆಟ್ ಮಾತಾಡ ಆತ್ಮ ಅವೇ ಐಡ್ದ ಗೊತ್ತಲ್ಲ ಎಂತತ್ತು ಅವೇ ಹೊಂಡೆ ನಿಂತ ಅವೇ ಆತ್ಮ ಉಂಡದ ನೆಟ್ ಉಂಡು ಪಂಡ ನಿನ್ನ ಶಿಫ್ಟ್ ಆಂದಿಪ್ಪುಂಡು ಪಂಡ ಎಂಚ ಪೇರು ನಿನ್ನ ಬಾಡಿ ಹಿಡ್ದು ಸೌಲು ಬೇತನಾಗ ಪಿರಂಜಿ ಬಾಡಿನ ಚೂಸ್ ಮಾಡ್ಕೊಂಡು ನಿನ್ನ ಆತ್ಮ ಅಂಚ ಇನ್ನು ಪ್ಯಾರಲ್ ಯೂನಿವರ್ಸ್ ಆಗ್ತದೆ ಪಂಡ ಇಂಜಿ ಲೋಕಲ್ ಪಂಡ ಅಂಚಿನ ಒಂಜಿ ಇನ್ಸಿಡೆಂಟ್ ಇತ್ತು ಅಲ್ಲ ಪುದರ್ ಗೊತ್ತಿಜಿ ಬೆಂಗಾಳದಾಗ ಅಲ್ಲಿ ಡೆತ್ ಆತನಲ್ಲ ಗೊತ್ತಾಂಡ ಎಂಚಿನ ಡೆತ್ ಗೊತ್ತಿಜ್ಜಿ ಬಟ್ ಅಲ್ಲ ಪುನರ್ಜನ್ಮ ಆತನಂದು ಆಲು ಓಲ್ ಮಹಾರಾಷ್ಟ್ರದನ ಪುಡ್ತದೆ ಅಲ್ಲಿಗೆ ಕ್ಲೀನ್ ಪುಂಡು ಓಲ್ ಇಲ್ಲಿ ಅಲ್ಲ ಪುದರ್ದಾದ ಏನ ಕಂಡನ್ನ ಪುದರ್ದಾದ ಅಲ್ಲಿಗೆ ಮದಿಮೆ ಆತನು ಚೈನಾ ಪುಡ್ತಡು ಕಂಡನ್ನ ಪುದರ್ದಾದ ಮೀ ಮಚ್ಚ ಓಲು ಗೊತ್ತಾಂಡ ಅಲ್ಲ ಅಮ್ಮ ಇರು ಪೊಪ್ಪ ಇರು ಮಾತು ಗೊತ್ತು ಹಾಲು ಪಣದಿಲ್ಲ ಒಂಜಿ ಒಂಜಿ ಈತ ಎನ್ಮ ವರ್ಷ ತನ್ನ ಪಣ್ಣು ಸ್ಟಾರ್ಟ್ ಆತಂದ ಅಲ್ಲಿಗೆ ಹೆಂಗೆ ಕೊಂಚ ಇಲ್ಲುಂಡು ಹೆಂಗೆ ಮದಿಮೆ ಆತನು ಅಕಲ್ ನಿಂತದ ನಿಂತಾರೆ ಅಪ್ಪ ಜೋಕ್ಲಾಟಿಗೆ ಪೊಕ್ಕಡ ಹಾಲು ಪಣ ಅಂತಲೇ ಪಂಡ ಏನ ಲೆತ್ತ ಬೋಲೆ ಆಡಿಗೆ ಉಂಡು ಅಂಚ ಒಂಜಿ ದಿನ ಲೆತ್ತ ಪೋಣಾಗ ಅವು ಪಣ್ಣ ಹಾಲು ಪಣ್ಣ ಮಾತ ರಿಯಲ್ ಹಾಲು ಅಡೆ ಪುಟ್ಟು ಪೋತು ನೆಂಚ ಅಲ್ಪ ಅಂಚ ನೆಟ್ ಈ ಗೌರ್ಮೆಂಟ್ ಇಂಡಿಯಾ ಉಂಡದ ಅವು ಇನ್ವೆಸ್ಟಿಗೇಟ್ ಮಂತಿತ್ತು ಆಯ್ತು ಅವಾಗ ಅಕಲೇ ಅನೌನ್ಸ್ ಬಂದೆ ಪಂಡ ಪುನರ್ಜನ್ಮ ಪಂಡ ಒಂದು ಫಸ್ಟ್ ರೆಕಾರ್ಡೆಡ್ ಪುನರ್ಜನ್ಮ ಅಂಚ ಇತ ಕೆಲವರು ಪಂಪಿದಲ್ಲ ಇತ ಕೆಲವು ಎಂಚ ಪಂಪೇರು ಕೆಲವು ತೂನ ನೀ ಕಾಪುಜಿ ಪೊಡಿಗೆ ಹಾಪುಡು ಇತ ಒಂಜ ಕೆಲವರಿಗೆ ಪಂಡ ಒಂದೊಂದು ಪೊಸಿಷನ್ ಕೆಲವರಿಗೆ ಹೈಟ್ ದ ಫೇರ್ ಇಪ್ಪು ಮಸ್ತ್ ಫೇರ್ ಇಪ್ಪು ಕೆಲವು ತೂಂಡನೇ ಆಪುಜಿ ಗೊತ್ತಂಡ ಆ ಪಂಡ ನೆಕ್ಸ್ಟ್ ಪೋಯಿನ ಉಮ್ಮದ ಜನ್ಮಾಡು ಆಕಲ ಹೈಟ್ ಸೈತನೆ ಅಂದ ಅರ್ಥ ಪಂಡ ಅರ್ಥ ನತ್ತು ಬಟ್ ಅಂಚ ನೆನಪೇರು ಅಂಚ ಅಂಚತ್ತು ಬಟ್ ಅವೇ ಅಂಚ ಎಪ್ಪುಡು ಮೇಬಿ ಹೈಟ್ ಅಂಡ ಹೈಟ್ ಅದೇ ಸೂಸೈಡ್ ಮಂತನ ದಾಯ ತಪ್ಪು ಪಂಡ ಅವೇ ನೆಟ್ ಧರ್ಮ ಹೈಟ್ ನೆಟ್ ಬರತನ ನೆಟ್ ಹೈಟ್ ಅವೇ ಪಂಡ ಆತ್ಮ ನೀನ ಚೂಸ್ ಬಂತ ನೀನ ಬುಡ್ಪುಣ ಚೂಸ್ ಅವೇ ಅಂತ ಗೊತ್ತಂಡ ಈ ಐನ್ ಮುಡ್ಡ ಆತ್ಮ ಒಂದು ದಿಕ್ಕು ಪಂಡ ನೆಕ್ಸ್ಟ್ ದ ಬಾಡಿ ದಿಕ್ಕು ಅವು ನಿನ್ನ ಎಂಚೋತನ ನಿನ್ನ ಸೌಲು ಬುಡ್ದು ಹೋಪಣೆ ಕಿರಂಜಿ ಸೌಲು ಆಯ್ಕೆ ಮ್ಯಾಚ್ ಅನ್ನಾಗ ಮಾತ್ರ ಬುಡ್ದು ಹೋಪಣೆ ಸೌಲ್ ಆತ ಬಾಡಿ ಅಪ್ಪ ನಿನ್ನ ಬುಡ್ದು ಹೋಪಣೆ ಪಿರಂಜಿ ಸೌಲು ಅಪ್ಪ ನಿನ್ನ ಡೆತ್ ಅಂದ ಅರ್ಥ ಅಂಚ ಇತ ಕೆಲ ಇರುದಲ್ಲ ಎಂಚ ಅವನ ಪೇರು ಇಂಥ ಎಂಚಿನ ಅವನ ಪೇರು ನೋಡ್ರೆ ಟಾಪಿಕ್ ಮರೆತು ಕೊಂಡು ಪಂಡ್ರೆ ಆಯ್ತು ತುಲ ಬಡ್ತುಲ್ಲ ಸಿಮಿಲರ್ ಇಡುದಲ್ಲ ಇತ ಏಜ್ಡ್ ಪರ್ಸನ್ ಇರುದಲ್ಲ ಅಕಲ್ ಇತ ಎಂಗ್ಲ ಫೇಸ್ ಇಂಚ್ ಸರ್ಕಲ್ ಅದ ಅವನ ಇತ್ತ ಪುಟ್ಟಿ ಅಂಗಲ್ ಪಾಡ್ದು ಪುಟ್ಟನಾಗ ಬುಲ್ತದು ಬುಟ್ಟು ಆಗೋದನ್ನ ಜೋಕಲಾಟಿಗೆ ಪುಣ್ಯಕ್ಕೆ ಒಂಜಿ ಟೈಮ್ಗೆ ನೀಕು ಕುಂದು ಹಾಕೊಂಡು ಪಂಡ ಮೆಚುರಿಟಿ ಬರ್ಬೋದು ಮೆಚುರಿಟಿ ಬರ್ತದೆ ಫಿರ ಬೊಕ್ಕನಿಕ್ಕೆ ಚೈಲ್ಡ್ಸ್ ಅದೇ ನಿನ್ನ ಪೋಪ್ ಮೈಂಡ್ ಅಂಚನ ಅದು ಕಂಪ್ಲೀಟ್ ಆಪುಣ್ಯಕ್ಕೆ ಇಂಚ ಈ ಸೈನಾಗ ಆಯ್ತಾ ಸರ್ಕಲ್ ಅವೇ ಬರ್ಪುಂಡು ನಮ್ಮ ಅವೇ ಎಂಡ್ ಆಫ್ ದ ಪಾಯಿಂಟ್ ಎಂಕ್ಲು ಓಲಿತ್ತ ಅಡಿಗೆ ಬರ್ಪು ಅಂಚ ನೆಕ್ಸ್ಟ್ ಪಾತ್ರದ ಟಾಪಿಕ್ ಏಪುಂಡು ಮಾರ ಓಡು ಅಂಚ ಆ ಅಂಚ ಮತ್ತಿತ್ತಂಡಿ ಬೊಕ್ಕ ಕುರಿಯ ಪುರ ಇಪ್ಪು ನಂದ
ಕುಲ್ಲೆ ಪೂರ ಓಕೆ ಒಂಜಿ 2-3 ಜನ ಇತ್ತು ನಾಪು ಮಾರೆ ಟಾಪಿಕ್ ಮಾತಾರೆ ನೆಕ್ಸ್ಟ್ 30 ಮಿನಿಟ್ಸ್ ಆಗ ಮಾರೆ ಒಂಜಿ 50 ಮಿನಿಟ್ಸ್ ಪಾತಿರ್ಗ ನೆಕ್ಸ್ಟ್ ಅದು ಸಿವಿಲೈಸೇಷನ್ ಕನೆಕ್ಷನ್ ಅವು ಲಾಸ್ಟ್ ಒಂದು ಪಾತಿಯದಿತ್ತೆ ತುಳು ಮೋಟಿವೇಶನ್ ಆಫ್ ಲೈಫ್ ದಾದೆಪ್ಪುಡು ದಾದೆಪ್ಪುಡು ಈತ ಎಂತ ಅಂತಾರೆ ನಮ್ಮ ಲೈಫ್ ಲೀಡ್ ಅಮ್ಮನಾಗ ಇಂಥ ಕೆಲವು ಮೋಟಿವೇಶನ್ ಇಪ್ಪುಜಿ ಇಂಚ ಪಂಪೇರು ಇಪ್ಪುಡು ಆಗ್ಬೇಕೀಗ ಈತ ಇಂಕ ಈತ ಒಂಜಿನ ಹಿಡ್ದು 2ನೇ ಮುಟ್ಟ 2ನೇ ಒಂಜಿ 7ನೇ ಮುಟ್ಟಲ್ಲ ಎಂಚಪ್ಪ ಎಂಗ್ಲೆಗ್ ಚೈಲ್ಡ್ ಸವೆ ದಾದ ಗೊಬ್ಬರ ತಿಕ್ಕೊಂಡು ದಾದ ಗೊಬ್ಬರ ತಿಕ್ಕೊಂಡು ಪಣ ಐಕ ಅದು ನಿಂಗೆ ಲೀವ್ ಬಂತು ಅಂತ ನೆಕ್ಸ್ಟ್ಗೆ ಪ್ರೈವೇಟ್ ಶಿಫ್ಟ್ ಅಪ್ಪನೇ ವೈಕ್ 10th ಬಂದಾಗ ಎಕ್ಸಾಮ್ ಮತ್ತು ಕಾಲೇಜ್ ಲೈಫ್ ಲೀವ್ ಮಾಡ್ಬೋದು ನಿಂಗೆ ಬಾರ್ಯ ಅಪ್ಪ ಕೊಂಚ ನಮ್ಮಕ್ಕ ಆಸೆ ಬಿಟ್ಟಾಗಿತ್ತು ಸಾಲೆಡ್ ನೀವು ಈಗ ಒಂದು ಕಲ್ತ್ರೆ ಮತ್ತೆ ಸೆಕೆಂಡ್ ವಿಷಯ ಫಸ್ಟ್ ವಿಷಯಲ್ಲಿ ನಿಮ್ಗೆ ಒಳ್ಳೆ ಜಾಲಿ ಮಾಡ್ಬೋದು ಜಾಲಿ ಮಾಡ್ತಾರೆ ಡೈಲಾಗ್ ಟೀಚರ್ಸ್ ಮಕ್ಕ ಸೆಕೆಂಡ್ ವಿಷಯ ಫಸ್ಟ್ ವಿಷಯ ಬಂದಾಗ ನೀವು ಈಗ ಫುಲ್ ಸೀರಿಯಸ್ ಆದ್ರೆ ಮತ್ತೆ ನೀವು ಜಾಲಿ ಬೊಕ್ಕ ಕಾಲೇಜ್ ಆದ ಬೊಕ್ಕ ಫುಲ್ ಜಾಲಿ ಬೊಕ್ಕ ನಿಕ್ಕೆ ಜಾಲಿ ಮಾಡೋದು ಅವೇ ಒಂಜಿ ಅವೇ 10th ಮುಟ್ಟಾನಾಗ ಇಂಕ್ಲೆಗ್ ಕಾಲೇಜ್ ಲೈಫ್ ಲೀವ್ ಪಡೋದು ಕಾಲೇಜ್ ಲೈಫ್ ಬಂದಾಗ ಎಂಚ ಪೇರು ಅವೇ ಒಂಜಿ ಲವ್ ಲೈಫ್ ತೂಪೇರು ಕೆಲವರು ಲವ್ ಲೈಫ್ ಒಂಜಿ ಸೆಟ್ ಆವಡಿಂದ ನೆಕ್ಸ್ಟ್ ಒಂದು ಜಾಬ್ ಸೆಟ್ ಆಗ ನೆಕ್ಸ್ಟ್ ಜಾಬ್ ಆದ ಬೊಕ್ಕ ಪೈಸಾ ಕೇಳಿ ಪಿರ ದುಡ್ಡುಗು ಬಲ್ಪೇರಿ ದುಡ್ಡುಗು ಅಂಚ ನೆಕ್ಸ್ಟ್ಗೆ ದುಡ್ಡಾದ ಮ್ಯಾರೇಜ್ ಆಪುಂಡು ನೆಕ್ಸ್ಟ್ ಮ್ಯಾರೇಜ್ ಆದ ಬೊಕ್ಕ ಇಲ್ಲಾಗೋಸ್ಕರ ಪೇರು ಆಕ್ಲ ಜೋಕ್ಲೆ ಮತ್ತು ತೂಗ್ಯಾರ ನೆಕ್ಸ್ಟ್ಗೆ ಅವೇ ಮೋಟಿವೇಶನ್ ಶಿಫ್ಟ್ ಆಗೋದಿಪ್ಪುಂಡು ಅದೇ ಪಣ್ಣ ಎಂಚ ಪೇರು ಒಂಜೊಂಜಿ ಆಪ್ಷನ್ ಐತಿ ನಮ್ಮ ದಾದ ಮನ್ಪೋಡನ ಲೈಕ್ ಒಂಜಿ ಕಾರಣ ಬೋದು ಕಾರಣ ಅವೇ ಕಾರಣ ಇಜ್ಜಂದೆ ಊಲ ಮನ್ಪರ ಇತ ಎಂಗ್ಲೆ ಗೊತ್ತು ಒಂಜಿ ಎಂಗ್ಲ ಸೈಪ್ ಅಂದ್ ಪಣ ಅವೇ ಇಂದು ಇತ್ತುಂಡ ಎಂಕ್ಲೆಗ ಏರ್ಲ ಮನುಷ್ಯ ಇಂದು ಬದುಕೇರಿ ಇಜ್ಜ ಪಣ ಎಂಕ್ಲೆ ಆ ಪೋಡಿಯಲ್ಲಿ ಇಪ್ಪುಜಿ ಪಣ ಒಲ್ಲ ಒಂಜಿ ಪಾಯಿಂಟ್ ಇಪ್ಪು ಬಟ್ ಡೈಲಿ ಏನು ತಿಂಗ್ ಬಂದು ಕುಲ್ಲುಜಿ ಎಲ್ಲ ಅಕಲ್ ತಿಂಗ್ ಬಂದು ನೆಕ್ಸ್ಟ್ ಅದಂಬ ನಂಚ ಅಂಜ ಕೆಲವರಿಗೆ ಡ್ರೀಮ್ ಇಪ್ಪುಂಡು ಒಂಜಿ ಬೈಕ್ ತೆಪ್ಪುಡು ಅಂದ್ರೆ ಐಕ್ಕೋಸ್ಕರ ಲೀವ್ ಉಂಟು ಕಾರ್ ತೆಪ್ಪುಡು ಅವು ಐಕ್ಕೋಸ್ಕರ ತೋಜನ ಮುಸುಂಟು ಕಾರ್ ಅಡಂದು ತೋಜನ ಅಂಚ ಕಾರ್ಗೋಸ್ಕರ ಮನ್ಪೇರು ನೆಕ್ಸ್ಟ್ಗೆ ಅವು ಜೋಕುಲು ಬೇಡ ನೆಕ್ಸ್ಟ್ಗೆ ಅವೇ ಒಂಜಿ ಮಿಡ್ ಆಫ್ ದರ್ ಲೈಫ್ ಒಕ್ಕ ಹಾಕ್ಲಿಕ್ಕೆ ಸ್ಯಾಟಿಸ್ಫ್ಯಾಕ್ಷನ್ ಬೋಡಿ ಪಂಡ ಜೋಕ್ಲು ಹಿಡಿದು ಪಣ ಅಂಚನೆ ಪಂಡ ಒಂಜಿ ದಾಲ ನೆಮ್ಮದಿ ಇಪ್ಪು ಕರೆಕ್ಟ್ ಆಗಿ ಅಂಚನ ಚೇಂಜ್ ಒಂದಿಪ್ಪು ಲಾಸ್ಟ್ಗೆ ರೀಕೆ ಹಿಂಗೆ ಮಂಪೇರು ಹೊಡಿಪು ಆತು ಓಕೆ ಎಂಡ್ ಅಪ್ ಸರ್ಕಲ್ಲೇ ಮಾತು ಸರ್ಕಲ್ ಬಿಗ್ ಝೀರೋ ಬೊಕ್ಕ ಕಾಲೇಜ್ ಲೈಫ್ ಅಡ್ವೈಸ್ ಅದು ಬೇತನ ನನ್ನದು ಕಾಲೇಜ್ ಲೈಫ್ ಜಾಲಿ ಅನ್ಕುಲೆ ನೀಕುಲು ಡಿಗ್ರಿಲ ಜಾಲಿ ಅನ್ಕುಲೆ ಬೊಕ್ಕ ನೀಕುಲು ಡಿಗ್ರಿ ಆದಾಟ ಇಲ್ಲಾಡ್ದು ಒರಿಯಲ್ಲ ನಿಕ್ಲೆ ಕಾಸು ಬರ್ಕೊಂಡು ಇರ್ಲಿಪ್ಪುಜಿ ನಮ್ಮನೆ ನೋಡು ಲದಾಖಿಲ್ಲ ಬರ್ಪುಜೇರಿ ನೀಕುಲು ಜಾಸ್ತಿ ಇಲ್ಲದಿನ ಇಲ್ಲಾಲು ಫುಲ್ ಉಂಡ ತೋರ್ತು ಬಿದೆ ಆಡ್ಬೇರು ಫುಲ್ ಹೊಡಿತು ದುಡ್ಡಿದಾಗಲೇ ಅವು ಆಕ್ಲ ತುಂಡಾನು ಅಂಚ ನಮ್ಮ ಅಂಚಿನಾಗ್ಲೇ ಅವಂತ ನಮ್ಮ ಕ್ರಿಯೇಟ್ ಅನ್ಕೊಂಡು ನಮ್ಮನೆ ನಮ್ಮ ಇತ್ತತಿ ಫಸ್ಟ್ಗೆ ಬಾಸ್ನಾಗ ಕ್ರಿಯೇಟ್ ಅನ್ಪಡ ನಮ್ಮ ಪಂಡ ಅಕ್ಲಿನ ಬಿಲ್ಡ್ ಅನ್ಬೇಕು ಬೆನ್ಪುಣಿತ್ತು ಅಕ್ಲಿ ಎಂಕ್ಲೇನೆ ಏರ ತೂಪುಜರಿ ಎಂಕ್ಲೇನೆ ಬೆನ್ಪಾಡು ಅಕ್ಲಿ ಏರ್ಲ ಎಂಕ್ಲೇನೆ ತೂಪುಜರಿ ಅಕ್ಲನೆ ತೂಪು ಅಕ್ಲಂಜಿ ರೀಚ್ ಲೆವೆಲ್ ಹೊತ್ತು ಅಕ್ಲೇನೆ ಎಂಕ್ಲೆ ಬೆಂದದ್ದು ಮಿತ್ತು ಬತ್ತರ್ಪ ಎಂಕ್ಲ ಹಿಡ್ದು ಎಂಕ್ಲೇನೆ ಮಿತ್ತು ಬತ್ತೋಡು ಪಂಡ ಅಂಚ ಚೇಂಜ್ ಅವರು ಇದು ಜಾಬ್ ಮನ್ಪುನ ತಪ್ಪುಂದತ್ತು ಅದು ಈತ ಟೈಮ್ ಮುಂದೆ ಇಪ್ಪುನ ಆತೆ ಮನ್ಪು ಬೊಕ್ಕ ಎಂಕ್ಲ ಪರ್ಸನಲ್ ಲೈಫ್ ಅಂಚ ಕೌಲೆಜ್ಜಿ ಇಂದುಲೆಜ್ಜಿ ಸಮಯದಾಗ ಟೈಮ್ ಇಜ್ಜಿ ಇಂಕ್ಲು ಕಸ ಪಿರವೆ ಬಲ್ತನ ಬೊಕ್ಕ ಒಂಜಿ ತಿಕ್ಕೊಂಡು ನಿಕ್ಲಿ ಬೊಕ್ಕೊಂದು ತಿಕ್ಕು ನಿಕ್ಲಿ ಅಂಚ
ಆತ ಯಾವ್ದು ಇದಕ್ಕೆ ಯಾರು ಏತಾನ ಯಾವ 30 ಮಿನಿಟ್ಸ್ ಯಾರು ಹೌದಾ ನಂದು 30 ಮಿನಿಟ್ಸ್ ಅವನು ಫುಲ್ ಸೀರಿಯಸ್ ಟಾಕ್ ಅವ್ನು 4 ಜನ 3 ಜನ ಎಂಕ್ಲಿತ್ತನ ಸೀರಿಯಸ್ ಟಾಕೇ ಪಾತೇನೆ ನಾನು ಫ್ರೆಂಡ್ ಬಗ್ಗೆ ಸೊ ಅವೇ ಸೀರಿಯಸ್ ಟಾಕೇ ಬರ್ತೇನೆ ಪಂಡ ಅವಳ ಫನ್ ದಲ್ಲಿಜ್ಜಾನ್ ಎಂಕ್ಲು 3 ಡೆಜ್ಜಾನ್ ಫನ್ ಮಂಪನ ಸೊ ನೆಕ್ಸ್ಟ್ ಆಕಲಿ ನೀವು ಬರ್ತನ ಪಾಡ್ಕಾಸ್ಟ್ ಇಡು ತುಕ ನೆಕ್ಸ್ಟ್ ಕೇರಳ ಇಂಟರ್ವ್ಯೂ ಮಾಡ್ಬೇಕು ಪಂಡ ತುಕ ಒನ್ಪುಗ ಇಜ್ಜಿನ ಹಾಕಿ 4 ಜನ ಆಯ್ತದ ಬೇತೆ ಬೇತೆ ಟಾಪಿಕ್ ಪನ್ನಿತ್ತು ಇನ್ನಿದಾದ ಪಾತೆ ನಂಚೂರು ಎಲ್ಲ ಬೇರೆ ಬಂತು ನಿಗಲೇ ಹೂ ಇಷ್ಟ ಒಂದು ಕಮೆಂಟ್ ಅಂಪ್ಲೆ ಕಮೆಂಟ್ ನಿಗಲೇ ಎಂಚಿನ ಟಾಪಿಕ್ ಬೋರ್ಡು ಅವೇ ಮೇ ಬಿ ಕಮೆಂಟ್ ಬೇತಾಗ ತೂಪು ಜರಿ ಇಲ್ಲ ಮನ್ಪುಜಿ ಇರಲ್ಲ ಅಂಚ ಏಕ ಆತ ಮೇ ಬಿ ನಿಕ್ಲೆಗೆ ಹೂ ಮನಸ್ಸಲ್ಲಿ ಅವು ಪಾತೆರಡು ಅಂಡ ಪಾತೆರ್ನ ಫ್ರೀಡಮ್ ಎಲ್ಲ ಗೊತ್ತು ಎಂಕ್ಲೆಗೆಲ್ಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇಕೊಂಡು ಎಂಕ್ಲ ಆತ ಮಲ್ಲ ಅಜ್ಜಿ ಒಂಜಿ ಪಾತೆರ ಟಾಪಿಕ್ ತಿಕ್ಕೊಂಡು ತಪ್ಪದಿತ್ತಂಡ ಅವು ತಪ್ಪೊಂದು ಮನೇಲಿ ಸೊ ಪೀಸ್ ಪೀಸ್ ಬಾಯ್ ಪೀಸ್ ಬಾಯ್ ನೆಕ್ಸ್ಟ್ ವೀಕ್ ಸಿಗ್ಗ ಓ ದೇವ್ರೆ